ನಮಸ್ಕಾರ ಫ್ರೆಂಡ್ಸ್, ಧನಿ ಹೋಮ್ ಕಿಚನ್ ಕಡೆ ಹಿಡ್ದು ನಿಕಲೆ ಮಾತಿರೆಗ್ಲ ಸ್ವಾಗತ. ಇನಿ ಯಾನ ಲಾಂಬು ಕಜಿಪು ಪಂಡ ಮಶ್ರೂಮ್ ಕರಿ ಮಲ್ಪು ನೆಂಚೋ ಜಾಂದಲ್ಲೇ ಮಶ್ರೂಮ್ ಕರಿ ಮಲ್ಪರ ಯಾನ್ ಮೂಲು 400 ಗ್ರಾಮ್ ಮಶ್ರೂಮ್ ತೊಂದೆ ಸುರುಟು ಮಸಾಲೆಲೆನ್ ಪೊತ್ಪುಗ ಐಕ್ಯಾನು ಒಂಜಿ ಬಣಲೆಗು ಒಂಜಿ ಕಿಂಜ ಚಮಚದಾತಿ ಎಣ್ಣೆ ಪಾಡೊಂದು ಒಂಜಿ ಚಿಟಿಕೆ ಸಾಸಿಮೆ ಪಾಡ್ದು ಬೆಚ್ಚಾರೆ ದೀತೆ. ಸಾಸಿಮೆ ಪುಡ ಒಂದು ಬನ್ನಾಗ ಒಂಜಿ ತುಂಡು ಕೆತ್ತೆ, ಒಂಜರೆ ಕಿಂಜ ಚಮಚ ಕೊತ್ತಂಬರಿ ಬೀಜ, 3/4 ಕಿಂಜ ಚಮಚ ಜೀರಿಗೆ ಪಾಡ್ದು 7-8 ದೆಡಮ ಮುಂಚಿ ಪಾಡ್ದೆ. ಮುಂಚಿನ ನಿಕಲೆ ಬೋಡುಪನ ಖಾರದ ಪ್ರಕಾರ ಅಡ್ಜಸ್ಟ್ ಮಲ್ತೊನ್ನೆ. ಒಂದೇನೋರ ಮಿಕ್ಸ್ ಮಲ್ತದು ಒಂದೇ ಕೊಂತೆ ಬೇವುರೆ ಪಾಡ್ದು ಕಾಯಾಗ ಮಸಾಲ ಪುರ ಕಾಯಿ ಬೊಕ್ಕ ಗ್ಯಾಸ್ ಬಂದ್ ಮಲ್ತದು ಚಪ್ಪಾರೆ ಬಿಡ್ತೆ. ಮಸಾಲ ಚಪ್ಪಾಯಿ ಬೊಕ್ಕ ಮಿಕ್ಸಿಗೆ ಒಂಜರೆ ಗಡಿ ಪಿರೇದಿನ ತಾರೈ 4 ಬೆಳ್ಳುಳ್ಳಿ ಅರಿ, ಒಂಜಿ ನೀರುಳ್ಳಿ, ಪೊದ್ದಿನ ಮಸಾಲೆನ್ ಪಾಡ್ದು 1/4 ಕಿಂಜ ಚಮಚ ಮಂಜುಲ್ ಬೊಕ್ಕ ಬೋಡಿತ್ತಿನ ಆತು ನೀರು ಪಾಡೊಂದು ಸಣ್ಣ ಕಡೆದೆ. ಮಸಾಲ ಸಣ್ಣ ಆತಂಡು ನನ್ನ ಒಗ್ಗರಣೆಗೆ ರಡ್ಡು ನೀರುಳ್ಳಿ ಉದ್ದ ಮೂರೊಂದು, ಒಂಜಿ ಟೊಮ್ಯಾಟೊನು ಸಣ್ಣ ಮೂರೊಂದು ದಿಯೊಂದೆ. ಇತ್ತೆ ಮಶ್ರೂಮ್ನ ಕ್ಲೀನ್ ಮಲ್ತೊಂಡ್ರೆ ಸುರುಟು ಒರ ನೀರು ಪಾಡ್ದು ದೆಕೊಂದೆ. ಒಂದೇನು ಜಾಸ್ತಿ ಪೊರ್ತು ನೀರಿಡು ಬುಡ್ರೆ ಬಲ್ಲಿ ನೀರು ಹೋಯ್ತು ನೋಡು, ಐಕ್ ನೀರು ಪಾಡ್ದು ಕ್ಲೀನ್ ಮಲ್ತು ಬೇಗ ದೆತ್ತು ಬಿಡ್ತೆ. ನಾನು ಒಂದೆತ್ತು ಮಿತ್ತದ ಚೂಳಿ ದೆತ್ತದು, ಕಪ್ಪು ದಾಲ ಎತ್ತಂಡ ಅವೆಲ್ಲ ದೆತ್ತದು ಕ್ಲೀನ್ ಮಲ್ದೆ. ಲಾಂಬುನು ಕ್ಲೀನ್ ಮಲ್ತಿ ಬೊಕ್ಕ ಪೂರಲ ಒಂಜೇ ಸೈಜ್ ಬರ್ಪಿ ಲೆಕ್ಕ ಮೂರೊಂದುಲ್ಲೆ. ಮಶ್ರೂಮ್ ಮಾತ ಕಟ್ ಮಲ್ತಿ ಬೊಕ್ಕ ನನ್ನ ಒಗ್ಗರಣೆ ದಿಕ್ಕ ಐಕ್ಯಾನ ಬಣ್ಣಲೆಗೆ ಒಂಜಿ ಮಲ್ಲ ಚಮಚ ಎಣ್ಣೆ ಪಾಡೊಂದು, 1/4 ಕಿಂಜ ಚಮಚ ಸಾಸಿಮೆ ಪಾಡ್ದೆ. ಸಾಸಿಮೆ ಪುಡ ಒಂದು ಬನ್ನಾಗ 3 ದಿತ್ತಿನಂಚಿನ ನೀರುಳ್ಳಿ ಪಾಡ್ದೆ. ಒಂದೇ ಕೆಡುಮ ಪತ್ತು ಬೇವ್ರೆ ಪಾಡ್ದು ಕಾಯಾಗ ನೀರುಳ್ಳಿ ಒಂಚೂರು ಕಾಯೊಂದು ಬನ್ನಾಗ ಟ್ರಾನ್ಸ್ಪರೆಂಟ್ ಆವೊಂದು ಬನ್ನಾಗ ಟೊಮ್ಯಾಟೊನ್ ಪಾಡ್ದು ಐಕ್ ಒಂಜರೆ ಕಿಂಜ ಚಮಚ ಉಪ್ಪು ಪಾಡ್ದೆ. ಟೊಮೆಟೊ ಅಂತ ಸಾಫ್ಟ್ ಆಯ್ ಬೊಕ್ಕ 3 ದಿತ್ತಿನಂಚಿನ ಮಶ್ರೂಮ್ನ ಪಾಡೊಂದುಲ್ಲೆ. ಒಂದೇನು ಮಿಕ್ಸ್ ಮಲ್ತದ್ದು 1 ನಿಮಿಷ ಮುಟ್ಟ ದೀದು ಕಡೆ ತಿನ್ನಂಚಿನ ಮಸಾಲ ಪಾಡ್ಗ ಐತೊಟ್ಟುಗು ಏತ್ ಬೋಡಾತ ನೀರನ್ನು ಪಾಡ್ದು ಮಿಕ್ಸ್ ಮಲ್ಪುಗ ಉಪ್ಪು ತೂದು ಬೋಡಾಂಡ ಉಪ್ಪುಲ್ಲ ಪಾಡ್ಲೆ. ನನ್ನೊಂದಕ್ಕೆ ಬಾಯಿ ಮುಚ್ಚಿದು ಕೊದಿಯರೆ ಬಿಡ್ಕ ಅರೆಪೂರ್ಕಾವನ ಚಾನ್ಸಸ್ ಉಪ್ಪುಂಡು ಐಕ್ ಬೋಡಾಂಡ ತೂದು ನಡುಟೋರ ಕೈಲ್ ಪಾಡ್ಲೆ. ಒಂದು ನನ್ನ ಮಸಾಲ ಕೊದಿನ ಮುಟ್ಟ ಒಂದೇನು ಬೇಯ್ಪಾಗ ಒಂದು 5 ನಿಮಿಷದಿತ್ತು ನೋಡು. ಮಸಾಲ ಕೊದಿದು ಮಶ್ರೂಮ್ಲ ಬೇಯ್ದು ನಮ್ಮ ಕುಡ್ಲಾ ಶೈಲಿಡ್ ಮಲ್ದಿನ ಅಂಚಿನ ಮಶ್ರೂಮ್ ಕರಿ ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಧನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.